Welcome to Kerala. Welcome to come to Kerala. Habibi, come to Kerala. So ಇತ್ತೆ ಮುಲ್ಪೊಂಜಿ ಸಂಗಮ್ ಹೋಟೆಲ್ ಪಂದ್ ತಿಕ್ಕಂಡು ತೈತುಲೈ ಬೈದೆ ವನಸುಂಟು ತೋಲಿ. ನಂಗೆ ಕೇರಳದ ದಾಲ ಅಂಚಿನ ಇತ್ತೆ ಇಜ್ಜಿ ಮುಲ್ಪ ಸ್ಪೆಷಲ್ ಫುಡ್. ನಮ್ಮನೆ ಒಂಥರ ಕುಡ್ಲ ಕರ್ನಾಟಕ ಸ್ಟೈಲ್ ಫುಡ್ ನಿಕುಲು ತೋಲಿನಿ. ನಮ್ಮ ಒಂದು ಬಾಯ್ಲ್ಡ್ ರೈಸ್ ಬೊಕ್ಕ ಸೌತೆಕಾಯಿದ ಕಜಿಪು ಬೊಕ್ಕ ಹಪ್ಪಲ ಬೊಕ್ಕ ಒಂದು ಕ್ಯಾಬೇಜದ ಪಲ್ಯ ಬೊಕ್ಕ ಒಂಜಿ ನಮ್ಮ ಕಚ್ಚಂಬರ್ ಬೊಕ್ಕ ಉಪ್ಪಡ್. ಸೊ ಉಂಕ ಇತ್ತೆ ನಮ್ಮ ಕೇರಳಡ್ ಕರ್ನಾಟಕ ಸ್ಟೈಲ್ದ ಫುಡ್. ಸೊ ಇತ್ತೆ ಯಾನ್ ನಿಕ್ಲೆನ್ ರೆಡ್ ಮೂನ್ ಬೀಚ್ಗೆಲ್ಲ ತಂಗೊಂದುಲ್ಲೆ. ಸೊ ಅವು ನಮ್ಮ ಮೂಲೆ ಬೇಕಲ್ ಫೋರ್ಟ್ದ ಕೈತಲ್ಡೆ ಉಂಡು. ಆ್ಯಂಡ್ ಈ ರೆಡ್ ಮೂನ್ ಬೀಚ್ದ ಕೈತಲೆ ನಿಕ್ಲೆಗ್ ಪಲ್ಲಿಕೇರೆ ಪನ್ಪಿನ ರೈಲ್ವೆ ಸ್ಟೇಷನ್ಲ ತಿಕ್ಕುಂಡು. ಸೊ ನಿಕುಲ್ ನಿಕಲ್ನ ಮುಲ್ಪ ಬೇಕಲ್ ಫೋರ್ಟ್ಗ್ ವಿಸಿಟ್ ಮಲ್ಪರೆ ಬತ್ತಂಡ ಬೇಕಲ್ ಫೋರ್ಟ್ ವಿಸಿಟ್ ಮಲ್ಪುನ ಜೊತೆಗೆ ಸೈಡ್ ಉಪ್ಪುನ ರೆಡ್ ಮೂನ್ ಬೀಚ್ಲ ವಿಸಿಟ್ ಮಲ್ಪೊಲಿ. ಜೊತೆಗೆ ಅಲ್ತರ್ದೆ ನಿಕ್ಲೆಗ್ ಪಲ್ಲಿಕೆರೆ ಪನ್ಪಿನ ಒಂಜಿ ರೈಲ್ವೆ ಸ್ಟೇಷನ್ ಉಂಡು, ಅಲ್ತರ್ದೆ ಮ್ಯಾಂಗ್ಳೂರ್ಗ್ ಬರೋಲಿ. ಸೊ ಕುಡ ಎಂಕುಲು ಮುಲ್ತುರ್ದು ಆ್ಯಕ್ಚುಲಿ ಎಂಕೊಂದು ವಿಷಯ ಗೊತ್ತಿತ್ತಿಜಿ. ಕುಡ ಎಂಕುಲು ಇತ್ತೆ ಮುಲ್ಪ ಬೇಕಲ್ ಫೋರ್ಟ್ ತೂದು ಬಾಕ ಮುಲ್ತುರ್ದು ರಿಟರ್ನ್ ಕಾಸರಗೋಡು ತನಕ ಪೋದು ಅಲ್ತುರ್ದು ರೈಲ್ವೆ ಸ್ಟೇಷನ್ ಹಿಡ್ದು ಕುಡ್ಲಾಗ ಬರ್ಬೋಡು ಪನ್ಪಿನದಲ್ಲ ಒಂದಿಜ್ಜಿ. ಸೊ ಮುಲ್ಪನೆ ಪಲ್ಲಿಕೆರೆ ಸ್ಟೇಷನ್ ನಿಕಲು ನಿಕನ ಟ್ರೈನ್ ಬುಕ್ ಮಲ್ತಿದ್ದು ಸೀದಾ ಕುಡ್ಲಾಗ ಬರೋಲಿ. ಸೊ ಎಂಕ ಒಂಜಿ ಇತ್ತ ವಿಷಯ ಗೊತ್ತಾಂಡ ಐಕೋಸ್ಕರ ಎಂಕ್ ಕೂಡ ಕಾಸರಗೋಡು ತನಕ ಪೋಪಿನ ಬದಲು ಮುಲ್ಪನೆ ಒಂಜಿ ರೆಡ್ ಮೂನ್ ಬೀಚ್ ವಿಸಿಟ್ ಮಲ್ತದ ಅಲ್ಪನೆ ಬರೆಟುಪ್ಪುನಂಚಿನ ಪಲ್ಲಿಕೆರೆ ರೈಲ್ವೆ ಸ್ಟೇಷನ್ ಮೂಲಕ ರೈಲ್ ಬುಕ್ ಮಲ್ತದ ಸೀದಾ ಇತ್ತ ಕುಡ್ಲಾಗ ಬರ್ಪಿನ ಪ್ಲಾನಿಂಗ್ ಡೋಲೆ. ಸೊ ಬಲೆ ಪೋಯ್. Welcome to Bekal beach ಪಾರ್ಕ್ಗೆ. Okay beach ಅಲ್ಪ beach beach red moon beach. ಹಾಂ ಸೇಮ್ ರೆಡ್ ಮೂನ್ ಬೀಚ್ಲ ಒಂದೇಗೆ ಬೇಕಲ್ ಇಂಚಿನ ಬೀಚ್ ಪಾರ್ಕ್ಲ ಒಂದೇಗೆ ಮಲ್ಲಿ ತೂಕ ಉಂದುಲ ಬಾರಿ ಸ್ಟೈಲ್ ಮಂದಿರ್ನಿ ಕಾಂಪೌಂಡ್ ಲಕ ಮಾತಂದು ಬೇಕಲ್ ಫೋರ್ ಬೀಚ್ ಟಿಕೆಟ್ ಉಂಡಾ ಅಂದು ಒಂದು ಎಂಟ್ರಿ ಫೀಸ್ ಉಂಡು 20 ರೂಪಾಯಿ. ಎಂಟ್ರಿ ಫೀಸ್ ಉಂಟಾ? ಇದು ರೈಲ್ವೆ ಸ್ಟೇಷನ್ಗೆ ಇದು ಕನೆಕ್ಟ್ ಆಗ್ತದಾ ಬೀಚ್? ಈ ದಾರಿಯಲ್ಲಿ ಬೀಚ್ ನೋಡಿ, ಇಲ್ಲಿ ಬೀಚ್ ನೋಡಿ ಈಚಿಂದ ಹೋಗ್ಬೋದಾ? ಹೋಗ್ಬೋದಲ್ಲ? ಮ್ಯಾಂಗ್ಳೂರಿಗೆ ಉಂಟಲ್ಲ? ಈಗ ಎಷ್ಟು 20 ರುಪೀಸಾ? ಎಷ್ಟು ಎಷ್ಟು? ನೀನೊಂದೇ? ಒಬ್ಬನೇ ನಾನು. ಒಬ್ಬನೇ? ಹಾಂ ಒಬ್ಬನೇ. 20. ಎಂತಾರು ಉಂಟಾ ಇಲ್ಲಿ ಸ್ಟಾಲ್ ಎಲ್ಲ? ಸ್ಟಾಲ್ ಎಲ್ಲ ಸ್ಟಾಲ ಉಂಟಲ್ಲ? ಉಂಟು. ಸೊ ಒಂದು ರೆಡ್ ಮೂನ್ ಬೀಚ್ಗ್ಲ ಎಂಕ್ಲೆಗ್ ಟಿಕೆಟ್ ಉಂಡು ಒರಿಯಾಗ 20 ರೂಪಾಯಿ. ತುಕ ಎಂಚ ಉಪ್ಪುಂಡು ಅಂದ್ ರೆಡ್ ಮೂನ್ ಬೀಚ್. ಒಂಚ್ ಯಾವ ಸೈಡ್ ಹೋಗ್ಲಿಕ್ಕೆ ಬೀಚ್ಗೆ? Red moon beach straight. ಹಾಂ Kudla Tulu Tulu. My name is Alan. Alan Alan Ajith Sreeraj Sreeraj Chrissy crispy ಕುಡ್ಲದ ಮಾತು ಜನಕ್ಲೆಗ್ಲ ಸೊಲುಮೇಲು ಫ್ರಮ್ ಕೇರಳ. ರೆಡಿ 1 2 3 ಸ್ಟಾರ್ಟ್. ಕುಡ್ಲ ಕುಡ್ಲದ ಮಾತ ಜನಕ್ಲೆಗ್ಲ ಸೊಲುಮೇಲು ಕೇರಳದ ಜೋಕ್ಲೆರ್ದು. ಕೇರಳದ ಜೋಕ್ಲೆರ್ದು. ಕುಡ್ಲದ ಕುಡ್ಲದ ಮಾತ ಜನಕ್ಲೆಗ್ ಮಾತಾ ಜನಕ್ಲೆಗ್ ಸೊಲುಮೇಲು ಸೊಲುಮೇಲು ಕೇರಳದ ಜೋಕುಲೇರ್ದು. ಕೇರಳದ ಜೋಕ್ಲೆರ್ದು. ಜೋಕ್ಲೇರ್ದು. ಸುಲುಮಲಾಲ. നമ്മൾ മലയാളത്തിൽ പറഞ്ഞാ പോരെ? You studying Kerala? Huh? You studying Kerala? No, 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 no. I'm from Mangalore, Karnataka. Oh, okay. Just one day trip, unplanned trip. I went for Mangalore, you know, Big Bazaar, Yeah, city center. I went for city center. Suddenly my mind say, go to Kerala and see that Bekal Fort. That's why suddenly I came. Unplanned trip. Oh, nice. That word we One say. second, one second. ಕುಡ್ಲದ ಮಾತಾ ಜನಕ್ಲೆಗ್ ಸೊಲುಮೇಲು ಕೇರಳದ ಜೋಕ್ಲೇರ್ದು. ಕುಡ್ಲದ ಮಾತೆ ಮಾತೆರೆಗ್ಲ ಮಾತೆರೆಗ್ಲ ಕುಡ್ಲಾದ ಕುಡ್ಲಾದ ಮಾತೆಲೆಗ್ರದು. ಮಾತೆರೆಗ್ಲ. ಮಾತೆರೆಗ್ಲ. ಹಾ, ಎಂಕಲ್ನ ಎಂಕಲ್ನ ಸೋಲು ಮೇಲು. ಸೋಲು ಮೇಲು. ಕುಡ್ಲದ ಮಾತ ಜನಕ್ಲೆಗ್ಲ. ಜನಕ್ಲೆಗ್. ಎಂಕಲ್ನ ಸೋಲು ಮೇಲು. ಕೇರಳ ಎಂಕಲ್ನ ಸೋಲು ಮೇಲು ಯಾವ ಅಷ್ಟು ಸಾಕು. ಕೇರಳ ಅತ್ರ ಮದಿ. ಹತ್ರ ಮಾತಿದ್ದೀನಿ. ರೆಡಿ.